ಫ್ರೆಂಡ್ಸ್, ಅನ್ನಪೂರ್ಣ ಕಿಚನ್ಗೆ ಸ್ವಾಗತ. ಇನಿಯಾನ್ ಕೋರಿ ಕೋರಿಡು ಒಂಜಿ ಸೌತ್ ಇಂಡಿಯನ್ ಡಿಶ್, ಸಾಂಪ್ರದಾಯಿಕವಾದ ಒಂಜಿ ದುಂಬುದ ಸ್ಟೈಲ್ ಒಂಜಿ ಅಡಿಗೆ ಮಲ್ತು ತೋಜ ಒಂದುಲ್ಲೆ. ಇನಿ ಸಂಡೇ ಸಂಡೇ ಏಪಲ ಒಂಜಿ ಗಮ್ಮತ್ತು ನಮಕ್ ಫುಲ್ ರಜೆ ಇಪ್ಪುಂಡು, ಪೂರ ಫ್ಯಾಮಿಲಿ ಒಟ್ಟಾಪ. ಆ ಟೈಮ್ಡು ನಿಗುಲು ಉಂದೆನೊಂಜಿ ಮಲ್ತದು ಪೂರಕ್ಲಿಗ್ಲ ಟೇಸ್ಟ್ ಮಲ್ಪಲೆ ತುಲೆ, ನಿಕ್ಲೆ ಗ್ಯಾರಂಟಿ ಅಗ್ಲು ಖುಷಿ ಆಪೇರು. ನಿಗುಲು ಈ ಡಿಶ್ ಮಲ್ತಂಡ ಉಂದೆನೊಂಜಿ ನಿಗುಲು ಟ್ರೈ ಮಲ್ಪಲೆ. ಅಂಚನೆ ಎನ್ನ ಚಾನಲ್ಗ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಉಂದು ಕೋರಿ ಎಂಚ ಆತನ ತುಲೆ ಸೂಪರ್ ಉಂಡು. ನೆಕ್ ಒವ್ವೆ ರೀತಿ ಗರಂ ಮಸಾಲ ಪೂರ ಏನು ಪಾಡ್ದಜಿ, ಸಿಂಪಲ್ ಆದ್ ಟ್ರೆಡಿಷನಲ್ ಆದ್ ಒಂಜಿ ಕೋರಿದ ಅಡಿಗೆ. ಉಂದೆನ್ ಯಾನ್ ಎಂಚ ಮಲ್ಪುನೊಂದು ಪನ್ಪೆ. ಕೋರಿ ಗಸಿ ಮಲ್ಪ ಸೌತ್ ಇಂಡಿಯನ್ ಕೋರಿ ಗಸಿ ಮಲ್ಪರೆ ದಾದ ಮಾತ ಬೋಡು ಪನ್ಪೆ. ಜೀರಿಗೆ, ಅರ್ಧ ನೀರುಳ್ಳಿ ಕಡೆವೆರೆ, ಮೆತ್ತೆ ಒಂಜಿ ಅರ್ಧ ಸ್ಪೂನ್, ಜೀರಿಗೆ ಒಂಜಿ ಫುಲ್ ಸ್ಪೂನ್, ಬೇರ್ ಸೊಪ್ಪು, ತಾರೆದೆಣ್ಣೆ ಅಂದು ಒಂದು ಏತು ಏತು ಬೋಡು ಅದು ಮಾತ್ರ ಯೂಸ್ ಮಲ್ಪೆ. ಒಂದು ಕೊತ್ತಂಬರಿ ಎಣ್ಣೆ ಈ ಬೌಲುಡು ಅರ್ಧ ಬೌಲ್ ಉಂಡು. ಬೊಕ್ಕ ತಾರಾಯಿ ಒಂಜಿ ಗಡಿ, ಎಲ್ಯ ಗಡಿ ಒಂಜಿ ಗಡಿ ತಾರಾಯಿ. ಬೊಕ್ಕ ಮುಂಚಿ ಮುಂಚಿ ಯಾನ್ ತೊಟ್ಟು ದೆತ್ತಜಿ, ಯಾನ್ ದೆಪ್ಪುಜಿ ತೊಟ್ಟು, ನಿಕುಲು ಬೋಡನ ದೆತ್ತೊನ್ಲೆ. ದಾಯೆ ಯಾನ್ ಏಪಲ ಇಂಚನೆ ಯೂಸ್ ಮಲ್ಪುನು ತೊಟ್ಟು ದೆಪ್ಪಂದೇನೆ. ತೊಟ್ಟು ದೆತ್ತಜಿಂಡ ತೊಟ್ಟುಡು ಒಂಜಿ ವಿಟಮಿನ್ ಉಂಡು ಪನ್ಪುನ ಯಾನ್ ತೂತೆ, ಒಂಜಿ ಗುರೂಜಿ ಪಂತೆರ್. ಸೊ ಯಾನ್ ಇಂಚನೆ ಯೂಸ್ ಮಲ್ಪುನು. ಅಂಚ ನಿಕುಲು ಬೊಡ್ಚಿಂಡಲ ತೊಟ್ಟು ದೆತ್ತೊನ್ಲೆ. ಇತ್ತೆ ನಮ ಉಂದೆನ್ ಫ್ರೈ ಮಲ್ಪುಗ. ನೆಕ್ಕ್ ನನ್ನಲ ಕಚ್ಪುಗು ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸನ್ನು ಬೊಕ್ಕ ಕೂಡ ಪನ್ಪೆ. ಗ್ಯಾಸ್ಡ್ ಬಾಣಲೆ ದೀಯೆ, ಐಕ್ ಯಾನ್ 2 ಸ್ಪೂನ್ ಎಣ್ಣೆ ಪಾಡುವೆ. ಯಾನಿತ್ತೆ 4 ಸ್ಪೂನ್ ಪಾಡ್ಯ, ದಾಯೆ ಪಂಡ ಒಟ್ಟಿಗೆ ಪೂರ ಯಾನ್ ಪೊತ್ಪೆ ಸಾಮಾನು. ಇತ್ತೆ ಫಸ್ಟ್ ಯಾನ್ ಮುಂಚಿ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಏತ್ ಖಾರ ಬೋಡು ಆತ್ ಮುಂಚಿ ಪಾಡೊನ್ಲೆ. ಯಾನ್ 1 ಕೆಜಿಗ್ ಮಲ್ತೊಂದುಲ್ಲೆ. ಎನ್ನ ಒಂಜಿ ಪುಂಡಿಲ ಬೊಕ್ಕ ಒಂಜಿ 4 ಎಕ್ಸ್ಟ್ರಾ ಪಾಡ್ಯ. ಗಟ್ಟಿಡ್ ಒಂಜಿ ಪುಂಡಿ ಆವುಂಡು. ಫ್ರೈ ಮಲ್ಪೊಡು ಶೋಕು. ಮುಂಚಿ ಮುಂಚಿ ಕಾಯಿಂಡ್ ಇತ್ತೆ ಯಾನ್ ಮೆತ್ತೆ ಪಾಡುವೆ. ಯಾನ್ ಸಪ್ರೇಟ್ ಪೊತ್ಪುಜಿ, ದಾಯೆ ಪಂಡ ಒಟ್ಟಿಗೆ ಪೊತ್ಪುನ ತುಲೆ ಮೆತ್ತೆ ಪಾಡೊಂದುಲ್ಲೆ. ಸ್ಲೋ ಸ್ಲೋ ದೀದ್ ಗ್ಯಾಸ್ ಪೊತ್ತಾರೆ ದಾಲ ಆಪುಜಿ. ಮೆತ್ತೆ ಫ್ರೈ ಆಂಡ್ ಇತ್ತೆ ಬೇರ್ ಸೊಪ್ಪು ಪಾಡುವೆ. ಚೂರು ಫ್ರೈ ಆಯಿನಕ್ಕನೆ ಒಂದು ಜೀರಿಗೆ ಜೀರಿಗೆ ಪಾಡುವೆ. ಚೂರು ಫ್ರೈ ಫ್ರೈ ಆಂಡ್ ಇತ್ತೆ ಯಾನ್ ಕೊತ್ತಂಬರಿ ಪಾಡುವೆ. ಕೊತ್ತಂಬರಿ ಪಾಡ್ದು ಶೋಕು ಫ್ರೈ ಮಲ್ಪೊಡು. ಗ್ಯಾಸ್ ಸ್ಲೋ ಇಪ್ಪಡು, ಇಜ್ಜಿಂಡ ಕರ್ಜುಂಡು. ಯಾನ್ ಒವ್ವೇ ರೀತಿದ ಗರಂ ಮಸಾಲ ಪಾಡೊಂದಿಜ್ಜಿ. ಐಕೆ ಪಂಡ ಯಾನ್ ದುಂಬುದ ಓಲ್ಡ್ ಸ್ಟೈಲ್ ಒಂದು ಅಡಿಗೆ ಸೌತ್ ಇಂಡಿಯನ್ ದುಂಬುದ ಪೂರ ಗರಂ ಮಸಾಲ ಪೂರ ಆ್ಯಡ್ ಮಲ್ತೊಂದಿಜ್ಜಾಂಡ್. ಇತ್ತೆ ಪೂರ ನಮ ಪಾಡ್ವ. ಬೊಕ್ಕ ದುಂಬುದಕುಲು ಇಂಚನೆ ಮಲ್ತೊಂದಿತ್ತಿನ ಮಸಾಲ ಪೂರ. ಉಂದು ಶೋಕು ಫ್ರೈ ಆವಡ್. ಫ್ರೈ ಆಯಿ ಬೊಕ್ಕ ನಮ ಉಂದೆನ್ ಮಿಕ್ಸಿ ಮಲ್ಪೊಡು. ಯಾನ್ ಮೂಲು ತಾರಾಯಿ ಆವಡ್ ಓಲ ಪೊತ್ಪುಜಿ, ದಾಯೆ ಪಂಡ ಸೌತ್ ಇಂಡಿಯನ್ ಪಂಡ ಅವು ಅವೇ ಸ್ಟೈಲ್ ಯಾನ್ ಮಲ್ತೊಂದುಲ್ಲೆ. ಉಂದು ಶೋಕು ಫ್ರೈ ಆಂಡ್ ಇತ್ತೆ ಯಾನ್ ಗ್ಯಾಸ್ ಬಂದ್ ಮಲ್ಪೆ. ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಯಾನ್ ಉಂದು ತಾರಾಯಿ ತಾರಾಯಿನ ಪೊತ್ತುದುಜಿ, ಒಂಜಿ ಗಡಿ ತಾರಾಯಿ ಉಂಡು, ಅವೇನ್ ಇತ್ತೆ ಪಾಡ್ವೆ ಮಿಕ್ಸಿಗ್. ಇತ್ತೆ ನಿಕ್ಕ್ ಎಕ್ಕಡೆ ಯಾನ್ ಉಂದು ಪುಳಿಲ ಬೆಳ್ಳುಳ್ಳಿ ಪಂಡಿಜಿ ಮರತ್ತ ನಿಂಕ್ ಇತ್ತೆ ಪನೊಂದುಲ್ಲೆ. ಪುಳಿ ಒಂಜಿ ಎಲ್ಯ ಪೀಸ್ ಅವು ದೆಕ್ಕುದು ಪಾಡ್ಯ. ಉಂದು ಎಕ್ಕಡೆ ಅರ್ಧ ನೀರುಳ್ಳಿ ಅರ್ಧ ನೀರುಳ್ಳಿ ಕಟ್ ಮಲ್ದಿತ್ತಿನ ಪಾಡ್ಯ. ಬೊಕ್ಕ ಉಂದು ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಒಂಜಿ ಏಳೆನ್ಮ ಪೀಸ್ ಪಾಡ್ಲೆ ಉಂದೆನ್. ಇತ್ತೆ ಯಾನ್ ಅವು ಫ್ರೈ ಮಲ್ತಿತ್ತಿನ ಪಾಡ್ವೆ ಪೂರ ಮಸಾಲ. ಇತ್ತೆ ಪೂರ ನಿಕ್ಕ ಮಸಾಲ ಪಾಡ್ಯ. ಉಂದೆನ್ ಒಂತೆ ನೀರು ಪಾಡ್ದು ಸಣ್ಣ ಕಡಿಯೊಡು, ಮಸ್ತ್ ನೈಸ್ ಆವೊಡು ಪೇಸ್ಟ್. ಯಾನ್ ಉಂದು ಬಿಸಲೆ ದೀತೆ, ಈ ಬಿಸಲೆಡೆ ಮಲ್ಪುನು. ಯಾನ್ ಕೋರಿ ಕೋರಿಗೆ ಬೇತೆ, ತರಕಾರಿ ಬೇತೆ, ಮೀನು ಬೇತೆ ಬಿಸಲೆಡ್ ಜಾಸ್ತಿ ಆತೆ ಬಿಸಲೆಡೆ ಅಡಿಗೆ ಮಲ್ಪುನು. ಯಾನ್ ಉಂದೆನ್ ಕಡೆದು ಬತ್ತರ್ಪೆ. ಉಂದಿತ್ತೆ ಸಣ್ಣ ಆಂಡ್ ಅರೆಪ್ಪು ಅರೆಪ್ಪು ಕಡೆದಿಯ. ಇತ್ತೆ ನಮ ಗಸಿಕ್ ಪಾಡ್ರೆ ದಾದ ಬೋಡು. ಒಂಜಿ ನೀರುಳ್ಳಿ ಫುಲ್ ಕಟ್ ಮಲ್ತುದಿತ್ತೆ, ಸಣ್ಣ ಕಟ್ ಮಲ್ತಿತ್ತೆ. ಒಂಜಿ ಮಲ್ಲ ಟೊಮೆಟೊ, ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪು. ಉಂದು ಈತ್ ಈ ಗಸಿ ಮಲ್ಪರೆ ಬೋಡು. ಬೊಕ್ಕ ಉಂದೊಂಜಿ ನೀರುಳ್ಳಿ ಯಾನ್ ಕಟ್ ಮಲ್ದಿಜಿ, ಬೊಕ್ಕ ಕಟ್ ಮಲ್ತೊನ್ವೆ. ಉಂದು ನಮ್ಮ ಒಗ್ಗರಣೆಗ್. ಆ ಒಗ್ಗರಣೆ ಎಂಚ ಪಾಡುನು ಯಾನ್ ಬೊಕ್ಕ ಪನ್ಪೆ. ಆಂಡ ಉಂದೊಂಜಿ ಒಗ್ಗರಣೆಗ್ ಬೋಡು, ಅವೆನ್ ಸೈಡ್ ದಿಪ್ಪೆ. ಇತ್ತೆ ನಮ ಉಂದೆನ್ ಪೂರ ಬಿಸಲೆಗ್ ಪಾಡ್ಕ. ಇತ್ತೆ ಅರೆಪ್ಪುನು ಪಾಡಿಯ ಗಡೆದಿನ ಸಣ್ಣ ಕಡೆದಿನ ಅರೆಪ್ಪುನು ಪಾಡಿಯ ನೆಕ್ ಇತ್ತನ ಒಂಜಿ ನೀರುಳ್ಳಿ ಮೂರ್ದಿತ್ತನ ಪಾಡುವೆ ಒಂಜಿ ಟೊಮೆಟೊ ಪಾಡುವೆ ಮೂರ್ದಿತ್ತನ ಒಂದು ಉಪ್ಪು ಮೂಜಿ ಸ್ಪೂನ್ ಉಂಡು ಮೂಜಿ ಸ್ಪೂನ್ ಬೋಡು ನೆಕ್ ಪಾಡಿಯ ಬೊಕ್ಕ ಒಂದು ಒಂಜಿ ಸ್ಪೂನ್ ಮಂಜಲ್ ಉಂಡು ಅವಲ ಪಾಡಿಯ ಒಂದು ಒಂದೊಂಚೂರು ಮಿಕ್ಸ್ ಮಲ್ಪುಗ ನಿಕ್ಕುಲು ಎಣ್ಣೆ ದಿಪ್ಪರು ಒಂದು ದಾದ ಇಂಚ ಮಲ್ಪುನು ನಿಕ್ಕು ಒಗ್ಗರಣೆ ದಿವಳತ ಬೇರೆ ಕೋರಿಂದ ಹೆಜ್ಜೆ ಒಂದು ಇಂಚನೆ ಮಲ್ಪುನು ಸೌತ್ ಇಂಡಿಯನ್ ಪಂಡ ಒಗ್ಗರಣೆ ಬೇರೆ ದೀಪುಜರು ಇತ್ತೆ ಯಾನ ನಿಕ್ಕು ಕೋರಿ ಪಾಡುವೆ ಒಂಜಿ ಕಿಲೋ ಕೋರಿ ದೆತ್ತೊಂದೆ ಒಂಜಿ ಕಿಲೋ ಕೋರಿನ ನೀರು ದೆತ್ತದ ಪಾಡು ಐತ ನೀರು ಬರಡ್ರಲ್ಲಿ ಖಾಲಿ ಕೋರಿ ಪಾಡೋಡು ಶೋಕು ನೀರು ಪುಂಟುದು ಕೋರಿ ಪಾಡಿಯ ಐತ ನೀರಿನ ಲಾಯಕ ಪುಂಟಿಯ ಕೋರಿನ ಶೋಕ ಪಾಡಿಯ ಇತ್ತೆ ತೊಲೆ ಒಂದು ದಪ್ಪ ಉಂಡು ಯಾನ್ ಎಕ್ಕಡೆ ಮಿಕ್ಸಿ ದೆಕ್ಕದಿನ ನೀರು ಪಾಡ್ದಿಜಾಂಡ್ ಇತ್ತೆ ಪಾಡುವೆ ಇತ್ತೆ ಪಾಡ್ದು ಮಿಕ್ಸ್ ಮಲ್ಪೆ ಮಿಕ್ಸ್ ಮಲ್ತೆ ಜಾಸ್ತಿ ನೀರು ಪಾಡ್ರೆ ಪೋಡ್ಚಿದೆ ಪಂಡ ಕೋ ಬಾಯ್ಲರ್ ಅವು ನೀರು ಬುಡ್ಪುಂಡು ಕೋರಿ ಇತ್ತೆ ನಮ್ಮೊಂದೇನ ಬೇಯರೆ ದೀಕ ಇತ್ತೆ ಯಾನ್ ಗ್ಯಾಸ್ಡ್ ಬೇಯರೆ ದೀಯೆ ತೂಕ ಇತ್ತೆ ತೂ ಪ್ಯಾನ್ ಓಪನ್ ಮಲ್ಪುಗ ತೂಲೆ ಕೊದೊಂದು ನಿಕುಲು ಅವೆನ್ ಅಂಚನೆ ಬುಡೊಡ್ಚಿ ಅಡಿ ಬತ್ತುಂಡು ಮತ್ತೊಂದು ಇಪ್ಪೊಡು ಮಾತ್ರ ದಾಯೆ ನಮ್ಮ ಆತ ನೀರು ಪಾಡ್ಜ ದಪ್ಪ ಉಂಡು ಗಸಿ ಐಕ್ ಮತ್ತೊಂದು ಇಪ್ಪುಲೆ ಕುಡ ಮುಚ್ಚಿದಿ ಪ್ಯಾನ್ ಮಗ್ತದು ಇತ್ತೆ ಏನಾರ ಮುಚ್ಚಳ ಓಪನ್ ಮಲ್ತ್ ತೂಪೆ ಕೊದ್ದೊಂದುಂಡು ಪರ ಮಕ್ಕುಗ ಮಗ್ತದು ಕೂಡ ಒಂಜಿ 10 ನಿಮಿಷ ಬೇಯೊಡು ಬೇಯೋಡು ಕೋರಿ ಅಂಚ ಕೂಡ ಮುಚ್ಚಿದಿಪ್ಪೆ ಆಂಡ್ ಕೋರಿ ಬೇಯ್ತಂಡ ಅಂದ್ ತೋಜುನಿಕ್ ವಾವ್ ಕೋರಿ ಬೇಯ್ತಂಡ್ ದಾಯೆ ಐತ ನಡುಟು ಒಂದು ಎಣ್ಣೆದ ಪಸೆ ಒಂದು ಎಣ್ಣೆದ ಪಸೆ ಬುಂಡ ಕೋರಿ ಬೇಯ್ತನಂದು ಅರ್ಥ ನಮ್ಮ ಐತೆ ತೂಲೆ ಫ್ರೆಂಡ್ಸ್ ಏತ್ ಸೋಕಾತುಂಡು ಗ್ರೇವಿ ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ಇತ್ತೆ ನಮ್ಮ ಒಗ್ಗರಣೆಗೆ ರೆಡಿ ಮಲ್ಪುಗ ಇತ್ತೆ ಒಗ್ಗರಣೆಗೆ ಎಕಡೆ ಆನ್ ಮಸಾಲ ಫ್ರೈ ಮಲ್ದಿನ ಸಾಮಾನು ಪೂರ ಫ್ರೈ ಮಲ್ತಿನ ಒಂದೆ ಬಾಣಲಿಗೆ ದೀಪದಿಯೆ ಅವೇ ಬಾಣಲಿಗೆ ಒಂಜಿ 5 ಸ್ಪೂನ್ ಎಣ್ಣೆ ಪಾಡೋಡು ತಾರೆದೆಣ್ಣೆ ಯಾವು ಒಂದು ಕಾಯಿ ಬೊಕ್ಕ ಯಾನು ಒಂಜಿ ನೀರುಳ್ಳಿನ ಕಟ್ ಮಲ್ತದಿ ಒಂದೆ ಒಂಜಿ ಮಲ್ಲ ನೀರುಳ್ಳಿ ಕಟ್ ಮಲ್ತಿ ಒಂದೆ ಒಂದೆನ್ ಪಾಡೋಡು ಇತ್ತೆ ಯಾನು ನೀರುಳ್ಳಿ ಪಾಡುವೆ ಒಂದು ನೀರುಳ್ಳಿ ಬ್ರೌನ್ ಕಲರ್ ಬನ್ನಿಟ್ಟು ನಾನು ಫ್ರೈ ಮಾಡ್ಕೊಡು ಮುಂಚೆನೆ ಮತ್ತೊಂದಿಪ್ಪೆ ಒಂದು ಹೈ ಫ್ಲೇಮ್ ದೀಳದೊಂದು ರುಚಿ ಮತ್ತು ನೀರುಳ್ಳಿ fry and and full brown ಒಂಥರ ಬ್ಲ್ಯಾಕ್ ಕಲರ್ ಹಾಕೊಂಡು ಬ್ರೌನ್ ಅಂಡ ಬ್ರೌನ್ ಹಾಕೊಂಡು ಆಡಿ ಮತ್ತೊಂದೇನು ಫ್ರೈ ಮಾಡ್ಕೊಂಡು ಇಟ್ಕೊಂಡು ಒಂದುವೆ ಮೇನ್ ಒಗ್ಗರಣೆ ನಿಕ್ಕು ಕೋರಿಗೂ ಒಗ್ಗರಣೆ ಪಂಡ ಒಂದುವೆ ಮಾತ್ರ ಟೇಸ್ಟ್ ಸೂಪರ್ ಹಾಕೊಂಡು ನೆಟ್ಟು ದಾಲ ನಮ್ಮ ಗರಂ ಮಸಾಲ ಇಜ್ಜಿ ಸಿಂಪಲ್ ನಮ್ಮ ಇಲ್ಲಡಿತ್ತಿನೇ ಕೆಲವು ವಸ್ತು ಅಂಡ ಟೇಸ್ಟ್ ಸೂಪರ್ ಹಾಕೊಂಡು ಮಸ್ತ್ ಸೂಪರ್ ನಿಕ್ಲೋರ ಇಂಚ ಮಲ್ತ್ ತೂಲೆ ನಿಕ್ಲೆಗ್ ಇಷ್ಟ ಒಂದು ಯಾನ ನೆನಪೆ ದಾಯೆ ಸೌತ್ ಇಂಡಿಯನ್ ಡಿಶ್ ಒಂದು ದುಂಬುದ ಕಾಲದ ಒಂಜಿ ಕೋರಿದ ಕಜಿಪು ಇಂಚ ಮಲ್ಪು ಇತ್ತೆ ನಮ್ಮ ಬೇತೆ ಬೇತೆ ಐಟಮ್ ಪೂರ ಪಾಡ್ದ್ ಮಲ್ಪುವ ಬಟ್ ಇತ್ತೆ ಒಂದು ಒಂಜಿ ಟ್ರೆಡಿಷನಲ್ ಸಾಂಪ್ರದಾಯಿಕ ಒಂಜಿ ಕೋರಿ ಕಜಿಪು ಮಲ್ತ್ ತೂಲೆ ತೂಲೆ ಫ್ರೆಂಡ್ಸ್ ಒಂದು ಇಂಚ ಫ್ರೈ ಆಂಡ್ ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪೆ ಇತ್ತೆ ಒಂದೇ ನಮ್ಮ ಕೋರಿಗ ಪಾಡ್ಕ ನೆಕ್ಕಿತ್ತನ ಒಗ್ಗರಣೆ ಪಾಡುವೆ ತೂಲೆ ಎತ್ತು ಸೋಕು ಕಜಿಪು ಗಸಿ ಉಂಡು ಆಯ್ಕೆ ಅಂತ ಒಗ್ಗರಣೆ ಪಾಡುವೆ ಪಾಡೊಂದುಲ್ಲೆ ಒಗ್ಗರಣೆ ಪಾಡಿ ಇತ್ತೆ ಒಂದೇನು ಮಿಕ್ಸ್ ಮಲ್ಪೆ ತೂಲೆ ಫ್ರೆಂಡ್ಸ್ ಏತ್ ಸೋಕಾತಂಡು ನಿಕುಲ ಇಂಚನೆ ಕೋರಿದ ಗಸಿ ಮಲ್ತೂಲೆ ಗ್ಯಾರಂಟಿ ನಿಕ್ಲೆ 100% ಎಡ್ಡೆ ಇಷ್ಟ ಆಪುಂಡೊಂದು ಎನ್ನ ಮನಸ್ಸು ಅನ್ಪುಂಡು ನಿಕ್ಲು ಒಂದೇನವರ ಖಂಡಿತ ಟ್ರೈ ಮಲ್ಪುಲೆ ತೂಲೆ ಫ್ರೆಂಡ್ಸ್ ಇತ್ತೆ ಕೋರಿಗಸಿ ನಮ್ಮ ರೆಡಿ ಒಂದೇನು ನಿಕ್ಲು ಬೋರ್ಡ್ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ ಯಾನ್ ಮೂಲು ಪಾಡ್ದುಜ್ಜಿ ಅವಲ ಪಾಡೊಲಿ ಅಂಡ್ ಯಾನ್ ಸೌತ್ ಇಂಡಿಯನ್ ಪಂಡ ಒಂದು ಪ್ಯೂರ್ ಅಂಚನೆ ಮಲ್ತೆ ಸೊ ನಿಕುಲು ಒಂದೇನವರ ಖಂಡಿತ ಮಲ್ತು ತೂಲೆ ನಿಕಲಿಗೆ ಇಷ್ಟ ಆಪುಂಡು ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ thank you.